ಯಾನು ಶ್ರೀಮತಿ ಸಂಧ್ಯಾ ಸುರೇಶ್ ಶೆಟ್ಟಿ ಉಡುಪಿ ಜಿಲ್ಲೆದ ಕಾಪು ತಾಲೂಕದ ಕುತ್ಯಾರ್ದಾಲು ಮೂಲು ಅಂಕ್ಲೇಶ್ವರ್ ಗುಜರಾತಡು ತುಳು ಸಂಘದ ಮಹಿಳಾ ಘಟಕದ ಅಧ್ಯಕ್ಷತೆಯಾದ ಕಾರ್ಯನಿರ್ವಹಿಸೊಂದುಲ್ಲೆ. ಜನ್ಮಭೂಮಿನ ಬುಡ್ದು ಬದುಕು ಕಟ್ರೆ ಪರವೂರುಗು ಬೈದಿನಗಳು ನಮ್ಮ ತುಳುವನಾಡದ ತುಳುವ ಅಪ್ಪೆನ ರೀತಿ ನೀತಿ ಸಂಸ್ಕಾರ ಸಂಸ್ಕೃತಿಲೇನು ಒರ್ತುದು ಕಾತೊಂದು ಬರಡು ಪನ್ಪಿನ ಉದ್ದೇಶ ನಮ್ಮ. ಈ ಸರ್ತಿ ಕೊರೋನಾಡ್ದವರ ಊರುಗು ಬರ್ರೆಗೆ ಆಯ್ಜಿ ಆಂಡ ಜೈ ತುಳುನಾಡ್ ರಿಜಿಸ್ಟರ್ಡ್ ವಾಟ್ಸಪ್ ಮುಖೇನ ಕಲ್ಪವನ ಈ ತುಳು ಲಿಪಿ ಕ್ಲಾಸ್ ನಮ್ಮ ತುಳುನಾಡದ ಮಣ್ಣದ ಕಮ್ಮಿನನು ಬರವುದ ಮುಖೇನ ಆಸ್ವಾದಿಸವನ ಸುಯೋಗನು ಒದಗಿಸಾಂಡ್ ಪಂದು ಪನರಿಗೆ ಎಂಕ್ ಮಸ್ತ್ ಖುಷಿಯಾವೊಂದುಂಡು. ಹೊಸತ್ತು ಬತ್ತಿನ ಬಾಲ್ವಾಡಿದ ಜೋಕ್ಲೇನು ಎಂಚ ಕಲ್ಪಾವಿರ ಅಂಚ ಎಂಕಲೇನು ತಿದ್ದುದು ತೀಡುದು ಕಲ್ಪಾಯಿನ ಟೀಚರ್ಸ್ ನಗಲು ಶ್ರುತಿ ಮೇಡಮ್ ಬೊಕ್ಕ ರಕ್ಷಿತಾ ಮೇಡಮ್ಗೂ ಯಾನು ಏಪಲ ಚಿರಋಣಿಯಾದುಲ್ಲೆ. ಈ ಗ್ರೂಪುಡು ಇತ್ತಿನ ಮಾತಾ ಸರ್ ನಗಲಿಗೆ ಅಂಚೆನೆ ಈ ಗ್ರೂಪುಡು ಎನ್ನೊಟ್ಟು ತುಳು ಲಿಪಿ ಕಲ್ತಿನ ಮಾತ ತುಳು ಬಾಂಧವರೆಗ್ಲ ಎನ್ನ ಉಡಲು ದಿಂಜಿದಿ ಸೊಲ್ಮೆಲು. ಜೈ ತುಳುನಾಡ್ ರಿಜಿಸ್ಟರ್ಡ್ ಸಂಘಟನೆದ ಮುತಾಲಿಕೆಡು ಮಾತಿರ್ಲ ತುಳು ಲಿಪಿ ಕಲ್ಪೊಡು ಪನ್ಪಿನ ಅರಿಕೆಡು ಕಾಸು ದೆತೊನಂದೆ ಕ್ಲಾಸ್ ನಡಪಡಾವೊಂದುಲ್ಲೆರು. ಏಪಲ ಓದುನ ಬರೆಪಿನ ಹವ್ಯಾಸ ಎತ್ತಿನ ಎಂಕ್ ಈ ಕ್ಲಾಸ್ ಭಾರಿ ಖುಷಿ ಕೊರುಂಡು. ಮಾತಾ ತುಳು ಬಾಂಧವೆರಡ ಬೊಕ್ಕ ಬಿನ್ನೆರಡ ಎನ್ನ ಒಂಜಿ ಅರಿಕೆ. ನಮ್ಮ ತುಳು ಭಾಷೆ ಭಾರಿ ಪುರ್ಲುದ ಭಾಷೆ. ಎಂಚ ಪಾತೆರೆ ಪುರ್ಲ ಅಂಚ ಬರೆರೆಲ ಭಾರಿ ಪುರ್ಲುಂಡು. ಸುಲಭದ ಭಾಷೆ ಅವಿನ ಕಲ್ಪಲೆ ಬರೀಲಿ ನಮ್ಮ ಏಪಲ ನಮ್ಮ ತುಳು ಅಪ್ಪೆನ ಮೆದಲದ ಕೊಡಿನು ಪತೊಂದುಪ್ಪುಗ. ಜೈ ತುಳುನಾಡ್.